ಜಿಡ್ಯಾರೆ ನನ್ನ ಬುಕ್ಕ ಬೇಯರೆ ದಿಕ್ಕ ಟೊಮೆಟೊ ಮಾಡ್ತು ಅಡೆಪ್ಪುನೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತೆ ಎಂಚಲರೆ ನೀರಜ್ಜೆ ಅಂಚದು ಐತೆ ಚೂರು ಲೇಟ್ಲಕ್ಕೆ ಯಾಕಂದ್ರೆ ನಾನು ಬೇಗ ಬೇಗ ಬೇಲೆ ಪೂರ ಅವಳು ಚೂರು ಇಂಚ ಮಸ್ತಿನ ಅಂಡು ರಜ್ಜೆ ಟಿಲ್ಲಡೆ ಹೊಲ್ದಿಜ್ಜಿ ಪೂರ ಪೋಪನೆ ನಾನು ದೇವಸ್ಥಾನ ಗಡೆ ಇಡೆಯಿಂದ ಅಂಡು ಅಂಚ ಅದು ತುಲೆಂಬಲ್ಲ ಮುಲ್ಲಲ್ಲಿ ಕಿನ್ನಿಲ್ಲ ಅಜ್ಜಿ ಎಲ್ಲ ಬೈದಾಳ ರಜ್ಜೆ ಅಲೆಗಲ್ಲ ಬಿಟ್ಟೊಂದು ಅಲ್ಪ ನಾನು ಹಾಲು ಬುಕ್ ಮೆಗ್ದಿ ಮಾತ್ರ ಪೂರ ಪೋತೀರಿ ಬೇಲೆಗೆ ಸಣ್ಣ ಅಂಜೇರಿ ಶಾಲೆ ಪೋತಲ್ಕೊ ಎಕ್ಸಾಮ್ ಬಿಡ್ತಾನೆ ಮುಂಚಾದೆ ಚಾಪುರ ಪರೋಡು ಬೇಲೆ ಅದು ಪೊಯ್ ಕೇಟುಂಡು ಕುಂಟ ಇಡ್ತೀರ ಇರಲ್ಲ ಇಂತಲೇ ಒಂದು ಟಾಪ್ ಮುರಣಿ ಪೊಸದೆ ತಂದೀನಿ ಸ್ವಲ್ಪ ಕಣ ಮಿಲಗ್ರಿ ಸೆಟ್ ಅದು ಸೆಟ್ ಖಾಲಿ ಉಣ್ಣುತ್ತೇವೆ ತುಲೆ ಎಡ್ಡದು ಅಂತ ಅವು ಒಂಚೂರು ವಾಶ್ ಮಾಡ್ಬೇಕು ಅಂದ್ಕೊಂಡು ಮುರ್ಕದ ಪಾಡ್ನೆ ಆದರೆ ಕಲರ್ ಪಪ್ಪುಣಿ ಗತ್ತೀಜ ತೈಕೋಸ್ಕರ ದರ್ದೊರು ಫಸ್ಟ್ ಶೀತ ತುಲೆ ಹೆಚ್ಚ ಜಾಸ್ತಿ ಅಂಡು ಒಂದು ಕಮ್ಮಿ ಆಗ್ಬಿಡ್ತು ಅಜ್ಜಿ ಅಷ್ಟು ಇದು ಫಸ್ಟ್ ಅರ್ಧೊಂಡ್ವೆ ready morning. Bye. ಜಿಡ್ಯಾರೆ ಪಾವುಂಟು ಅದಿರಿ ಪಂಡ ಮಲ್ಲಾ ಬೇಲೆಂಜಿ ಸೊಂಟ ಬೇಗದು ಪೋಪುಂಡು ಅವಳೇನಿ ಮಸ್ತ್ ಉಂಡುಕುಂಟು ಒಂಜಿಲ ಕಡಿನೆಂಜಿ ರಜ್ಜೆ ಎಲ್ಲ ಮಲ್ತಿನ ಎಡ್ಡೆ ಅಂಡು ಬುಕ್ಕ ದೊಂಬುಳುಂಡು ಚಂದ ನುಂಗು ಜನ ಒಲ್ಪ ಪಾಡು ಜಾಗನೇ ಇಜ್ಜಿ ಇದೆ ಫಸ್ಟ್ ಸ್ಲ್ಯಾಪ್ ಪಾಡ್ದು ಬರ್ಪಂಚು ನುಂಗಡು ಬೇಗ ಬಂದು ಬೇಗ ಅರ್ದಿ 2 ಗಂಟೆಲ್ಲ ಆತಿಜ್ಜಿ ಎಡ್ದುಂಬೆ ಅರ್ದೆ ಸೊಂಟ ಬೇನೆ ಹಾಕೊಂಡು ಪೋಯ್ ಬರ ಹಾಜಿರ್ದು ಬತ್ತೆ ನಾನು ಚಾಪರ ಹೊಡಿತೆ ಬಡ ಒಂದೊಂದು ಜೋರು ಅಂಚ ಪೋಯ್ತೆ ಬುಕ್ಕ ಚಟ್ನಿ అవును తాతంతో వారిజిని തോന്നിന് കജപ്പൂത്ത് അമ്മ പണിത് പോത്തിരിക കുടുണ്ട് ബുക്ക നിങ്കലുണ്ട് വഞ്ഞ മസ്തമായ നിൽത്തിരത് കാലിഞ്ച 10 മിനിറ്റിൻ്റെ പൊടിയുണ്ട് അതൊഞ്ചൂರು നിങ്കൽ മൺപോക്കാത് ഓ ರಜವಾ ನಿಂಗೆಲ್ಲ ಅದು ಪಡೆಂಗೆ ಪುದರ್ ಗೊತ್ತಿಜ್ಜಿ ಕರೆಕ್ಟ್ ಅದಾಯ್ತಾ ಅವೇ ಅದು ಪಡ ಅವು ತೆ ಮಲ್ಲಿಂತಲಿ ಬತ್ತುವಲ್ಲ ಇತ್ತ ಕುಡು ಕುಡು ತಿಕ್ಕಂಡು ಒಂಚೂರು ಬೇಗ ಪೋತು ಬೇಗ ಉಂಟು ಕಲ್ಲಡೆ ಕಡೆ ಓಡಾಕೊಂಡು ಅಂಚ ಅದು ಕುಡು ಪೋತದಲ್ಲ ಅದ ಏನು ಕೂಡ ಕಾಲು ಬೈದು പോയിനാത്ര ചുണ്ണുകിടത്തില്ല അവളെന്നെ കാർത്തും തുണി പോടിതിലൊക്കെ ജനജ് മറിച്ചുണ്ട് കൊഞ്ചിരിന്നെ ഇല്ലെങ്കിൽ പോട്ടിത് അപ്പാ കാർത്ത് വിറ്റ പോയിന് കാട്ടില് ചുരു കുടു പോത്തോന്നല്ലേ ತೋಂಚಾತ್ ನನ್ನ ಬುಕ್ಕ ಬೇಯರೆ ದಿಕ್ಕ ಟೊಮೆಟೊ ಮಾಡ್ತು ಅಡೆಪ್ಪುನೆ
ಎಂದಿಟ್ಟು ತಾವು ಮುಂಚೆ ಸಣ್ಣ ಹಾಕೊಂಡು ತಾರೆ ಸಣ್ಣ ಅಂದರೆ ಸುಳ್ಳೆ ಇತ್ತು ಬೇಗ ಬೇಗ ಹೋಗುತ್ತೆ ಬೇರೆ ಕೂಡ ಬೇಗ ಸಿಗಡಿ ಜಜ್ಜು ದಿಕ್ಕೆಳೆದಿದ್ದೇವೆ ಹಿಂಗೆ ನೀರು ಪಾದ ಇತ್ತು ಚೂರೆ ಪುಕಾನ್ ಮಸ್ತ್ ಪಾಡಿಚ್ಚಿ ಕುದಿಯೋದುಂಡು ಕಜಿ ಪೊಂಜ ಅದು ನನ್ನ ಗಂಜಾಣ ಅಂಟು ಕಜಿ ಪಾಂಡು ಕೊದಿಯೋದುಂಡು ಕಾಂಡು ಬುಕಾನ್ ಚೂರು ಫ್ರೆಶ್ ಅಪ್ ಉಂಡು ನನ್ನ ಗಂಜಿ ಒಂಜಿ ಆಂಡ ಆಂಡು ದಿಕ್ಕೆಲ್ಲ ಒಂಜಿ ಗಂಜಿ ಮಾತ್ರ ಅವೇ ಬಂಗ ಉರ್ಕಾರಮ್ದು ಪೊತ್ತೇನೆ ಮುಪ್ಪುಜಿ ಈ ಸಿಗಡಿಜ್ಜ ಅಂತ ಪಂಡ ಕಣಕ್ಕಳಿಜ್ಜಿ ತಾಲ್ ಚೆಪ್ಪು ತಿಪ್ಪಿ ಪುರ ಪಾಡು ಪೊತ್ತವಡು ಜೋಡಿ ಗ್ಯಾಸ್ ಹಿಡ್ದಿನಂತೂ ಗ್ಯಾಸ್ ಒಂಜೇ ದಿನಕ್ಕೆ ಅವಡು ಆತು ಬೋಡು ಚೆಪ್ತೇನೆ ಪೊತ್ತದು ಬರ್ಪೆ ಚಿಕ್ಕಿ ಬರ ಯಬ್ಬೋ ಚಿಕ್ಕಿ ಸೂಪರ್ ಚಿಕ್ಕಿ ಕಡಬಿರತ್ತು ಸರ್ ಅರೆ ಆಶ್ಚರ್ಯ ಕೇರ ಯಪ್ಪ ಚಿಕ್ಕಿ ಒಂಜ ಅಹಂಕಾರ ಐಕ್ಬೋದು ಹಾಕ್ಯಾರ ಏತು ಮಲ್ಲುಂಡು ಈ ಸೈಡ್ ಬರ್ತನು ಓಡಿಗೊಂಡತ್ತಿ ಪೂರ ಹಂಡು ಪೀಲಿಪುರ ಅದು ಫ್ರೆಶ್ ಅಪ್ ಆದಾಂಡು ಪಚ್ಚಿದು ಬೋಂಡು ಒಂಚೂರು ರೆಸ್ಟ್ ಮಾಡ್ಬೋಡು ಅಂಚೆ ನೀಲಾಗಿ ಮುಂದೆ ಕ್ಲಿಕ್ ವಿಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.